ಮೇರು ಮೊರಣಿ ಬರ್ನಾಗ ಮೂಜಿ ಕುಕ್ಕು ಮಾತಿರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಚಾನಲ್ಗೆ ಮಾತಿರೆಗ್ಲ ಉಡಲ್ದಿಂಜಿ ಸ್ವಾಗತ. ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎನ್ನ ಚಾನಲ್ಡ್ ದಿನಾಲ ನಿಗುಲು ಡೈಲಿ ವ್ಲಾಗ್, ರೊಟೀನ್ ವ್ಲಾಗ್ ಇಲ್ಲದನೆ ವ್ಲಾಗ್ಲೇನು ಮಾತ ತೂವೊಂದಿರ್ತಾರೆ. ಸಪೋರ್ಟ್ ಮಲ್ತಂದಿದ್ದಾರೆ, ಮಸ್ತ್ ಖುಷಿ ಆಗ್ಬೋದು. ಎಂಚನೆ ಸಪೋರ್ಟ್ ಮಲ್ತಂದಿಪ್ಪಲೆ ಯಾನಿನಿ ಡೈಲಿ ವ್ಲಾಗ್ ಅಂತೂ ದಿನಾಲ ತೂಪರೆ ಒಚ್ಚುನ ಆಡ್ಪುನ ಇಲ್ಲದ ಬೆಲೆ ಉಂಡೆ ಅಂಚ ಇನಿ ಒಂಜಿ ರೆಸಿಪಿ ವೀಡಿಯೋ ದೊಟ್ಟು ನಿಗೊನಟ್ಟು ಬರಂದಲ್ಲ ದಯಪನ್ನಾಗ 2 ದಿನ ಆವಡು 3 ದಿನ ಅವರು ಒಂಜಿ ವೀಡಿಯೋನ ಪಾಡಂದೆಪ್ಪಡು ಒಂದು ಯೂಟ್ಯೂಬ್ದ ರೂಲ್ಸು. ದಿನಕ್ಕೊಂಜಿ ವೀಡಿಯೋ ಪಾಡ ಬಾರಿ ಎಡ್ಡೆಗೆ ಆಂದು ದಿನಕ್ಕೊಂಜಿ ವೀಡಿಯೋ ಪಾಡ್ರೇಕು ಏನಲ್ಲ ಇತ್ತನ ಪಾಡಲಿ. ಡೈಲಿ ವ್ಲಾಗ್ ನಾನು 2 ದಿನ ಕೂಡ ಶೇರ್ ಮಾಡ್ತಂದಿತ್ತೆ. ಅಂಚೆ ಇನಿ ಒಂಜಿ ರೆಸಿಪಿದ ವೀಡಿಯೋ ನಿಗೊನಟ್ಟು ಶೇರ್ ಮಲ್ಪ ಬಂದು ರೆಸಿಪಿ ಬಂದಾಗ ನಾನು ವೆಜ್ ಪಲಾವ್ನು ನಾನು ಎಂಚೆ ಎನ್ನ ರೀತಿಡು ಮಲ್ಪೆ ಪನ್ಪಿನ ರೆಸಿಪಿ ನಿಗಲ್ಟು ಶೇರ್ ಮಲ್ಪೆ. ನಾನು ಓಲ್ಡ್ ಚಾನಲ್ಡ್ ಸುಮಾರು ಸಲ ಶೇರ್ ಮಲ್ದೆ ಅಂಚೆ ಈ ಚಾನಲ್ಡ್ ಒಂಜಿ ಶೇರ್ ಮಲ್ಪುಗ ಬಂದು ಅಂಚ ಒರಿ ಒಂಜೊಂಜಿ ರೀತಿದ ಕೈ ರುಚಿಯಿಂದ ಮಲ್ಪೇರು, ಒಂದೊಂಜಿ ರೀತಿ ಮಲ್ಪೇರು. ಅಂಚೆ ಯಾನು ಎನ್ನ ರೀತಿಡು ವೆಜ್ ಪಲಾವ್ ಎಂಚೆ ಮಲ್ತೆ ಪನ್ಪಿನ ರೆಸಿಪಿನ ನಿಗಲ್ನೊಟ್ಟಿಗೂ ಶೇರ್ ಮಲ್ಪೊಡು ಬಂದಲ್ಲೇ ಎನ್ನ ವೀಡಿಯೋನು ಫುಲ್ಲು ತೂದು ಸಪೋರ್ಟ್ ಮಲ್ಪಲೆ. ದಯಪನ್ನಾಗ ವೀಡಿಯೋನು ಅರ್ಧ ತೂಯೆರಡ ವೀಡಿಯೋ ತೂದುಲದ ಆಲ ಪ್ರಯೋಜನ ಇಜ್ಜಿ ಅದಕ್ಕೋಸ್ಕರ ಎಂತ ವೀಡಿಯೋ ತೂಪರು ಸಪೋರ್ಟ್ ಮಲ್ಪೋರು ಫುಲ್ಲು ವೀಡಿಯೋ ತೂದು ಸಪೋರ್ಟ್ ಮಲ್ಪಲಿ. ಏನ ವೀಡಿಯೋ ಫುಲ್ಲು ತೂದು ಸಪೋರ್ಟ್ ಮಲ್ತಾರಡ ನೆಕ್ಸ್ಟ್ ವೀಡಿಯೋ ಕೊಡೋರಿಯಾಗ ತೂಪಿನ ಪ್ರಮೋಟ್ ಆಪೋಡು ತೂವರೆಗೆ ಅದಕ್ಕೋಸ್ಕರವಾದ ಅಂಚನೆ ಎನ್ನ ಚಾನಲ್ಡ್ ರೀಲ್ಸ್ಲ ಕೆಲವೊಂಜಿ ಮಲ್ತಂದಲ್ಲ ಕೆಲವರು ಬಂದಿರು ಇದು ಫಿಲ್ಟರ್ ಪಾಡ್ದಾಗ ರೀಲ್ಸ್ ಮಲ್ಪನು ಫಿಲ್ಟರ್ ದಾಂತೆ ಮಲ್ಪಲೆ ಅಂದು ಎಂತ ವೀಡಿಯೋ ಮಲ್ಪನಾಗ ಫಿಲ್ಟರ್ ಪಾಡ್ದಿನದಲ್ಲ ಇಜ್ಜಿ ನ್ಯಾಚುರಲ್ ಅದು ಎಂಚೋಂಡು ಅಂಚನೆ ಮಲ್ತದಲ್ಲೇ ಫಿಲ್ಟರ್ ದಾಯಪನ್ ಪಾಡ್ನು ಪನ್ನಾಗ ನಮ್ಮ ಉಲಾಯ್ಡ್ ರೀಲ್ಸ್ ಮಲ್ಪು ಅದಾಗ ದಾಯಪನ ಲೈಟ್ ಆದ ಫೋಕಸ್ ಆದಿಪ್ಪುಜಿ ಅದಕ್ಕೋಸ್ಕರ ಫಿಲ್ಟರ್ಡ್ ಅಂದರೆ ಬ್ರೈಟ್ ಆದ ತೋಜೋಡು ಬಂದು ಬಕದಾಲ ಪೊರ್ಲು ತೋಜಾರೆ ಮೇಕಪ್ ಮಲ್ತು ತೋಜಾರತ್ತು ಪೂರಲ್ಲ ಬಂಗನೆ ಆಪುನು ಒರಿಯದು ದಾದಾಲ್ಪುನು ನಮಕ್ಕೆ ಎಂಚ ಆಪುನು ಅಂಚೆ ಮಲ್ಪಡ ಆಪುನು ತೂಕ ಅಂಚನೆ ನಾನು ಇನ್ನಿತ ಒಂಜಿ ರೆಸಿಪಿ ನಿಗನಟ್ಟು ಶೇರ್ ಮಲ್ತದಲ್ಲೇ ವೀಡಿಯೋ ತೂಲೆ ಅಂಚನೆ ವೀಡಿಯೋಗೊಂಜಿ ಲೈಕ್ ಒಂಜಿ ಕೊರ್ಲೆ ವೀಡಿಯೋ ತೂಪಿನ ತೂಪರ್ ಲೈಕ್ ದಾಯ ಕೊರ್ಪುಜರಿಂದ ಗೊತ್ತುಜ್ಜಿ ಲೈಕ್ಡು ₹1 ನಯ ಪೈಸೆಲ್ಲ ಖರ್ಚಾಪುಜಿ ಅದಕ್ಕೋಸ್ಕರವಾದ ವೀಡಿಯೋಗೆ ಲೈಕ್ ಕೊರ್ಲಿ. ಇನ್ನು ಒಂಜಿ ಎಲ್ಲಿಯ ಮೋಟಿವೇಶನ್ ಮಲ್ಪೊಡು ಬಂದು ವೀಡಿಯೋಡು ದಾದನ್ನಾಗ ನಮ್ಮ ಕಷ್ಟ ಪನ್ನಾಗೆ ನಮ್ಮರ್ದು ತೀರ್ಥಗಳೆಂತ ಓಡಿಗೆ ಆಗುಲು ಏತು ಕಷ್ಟಡೊಲ್ಲೇರು ಏತು ಬಡತನಡೊಲ್ಲೇರು ಬಂದು ನಮ್ಮ ಮಿತ್ತಾಗಲೆಂದು ಉಂಡ ಅಯ್ಯೋ ನಮ್ಮ ಅಂಚೆ ಇಜ್ಜನ ಇಂಚೆ ಇಜ್ಜನ ಅಂದ ಹಾಪುಂಡು ಅದಕ್ಕೋಸ್ಕರ ನಮ್ಮ ಬಂಗ ಪನ್ನಾಗ ನಮ್ಮರ್ದು ತೀರ್ಥಗಲೆಂತ ಓಡು ನಮ್ಮರ್ದು ಏತು ಬಂಗಡು ಉಲ್ಲೇರು ಅಗಲೆಂತ ಓದು ನಮ್ಮ ಕಲ್ಪೊಡಿಗೆ ಅಂಚನೆ ಅಂಚನೆ ಕಷ್ಟ ಇಂದು ಪನ್ನಾಗ ಈ ಕಷ್ಟೋಡು ಅರೆತದು ಕಷ್ಟೋಡು ನೀಂದದು ಮಿತ್ತು ಬೈದಿನಾಗುಲು ಕಷ್ಟೋಡು ಜೀವನ ಮಲ್ಪುನಗುಲು ನಮ್ಮರ್ದು ಏತೋ ಕಷ್ಟಡು ಉಲ್ಲೇರು ಅಗಲೆಂತದ್ದು ನಮ್ಮ ಇನ್ಸ್ಪೈರ್ ಆವೋಡಿಗೆ ಅಗಲ್ನೆದುರುಡು ನಮ್ಮ ಕಷ್ಟದ ಆಲಾತ್ತು ಕಷ್ಟನ ಎಂಚನೆ ಎದುರಿಸವನು ಬಂತಿನ ನಮ್ಮ ಅಗಲೆಡ್ದು ತೂದು ನಮ್ಮ ಕಲ್ಪೊಡಿಗೆ ಅದಕ್ಕೋಸ್ಕರವಾದ ಕಷ್ಟ ಪನ್ಪಿನ ಮನುಷ್ಯ ಪ್ರತಿ ಒಂಜಿ ಮನುಷ್ಯಗಳ ಕಷ್ಟ ಉಂಡೆ ಪ್ರತಿ ಒಂಜಿ ವಿಷಯಡ್ಲ ಕಷ್ಟನೇ ಉಂಡು ಇರ್ಲಸು ಕೋಟೆಂತೂ ಇತ್ತದ ಕಾಲದ ಜೀವನ ಮಲ್ಪರೆ ಸಾಧ್ಯನಿಜ್ಜಿ ಅದಕ್ಕೋಸ್ಕರವಾದ ಕಷ್ಟ ಪಂದ್ಯನ್ನನಾಗ ನಮ್ಮರ್ದು ಜಿಂಜ ಕಷ್ಟೋಡು ಎಂಚ ಬದುಕೊಂದುಲ್ಲೇರು ಅಗಲೆಂತೋದು ನಮ್ಮ ಕಲ್ಪೊಡಿಗೆ ಕಷ್ಟನ ಎಂಚ ಎದುರಿಸಾವೋಡು ಕಷ್ಟೋಡು ಎಂಚ ನಮ್ಮ ಜೀವನಗೆ ಪೋಡ್ಕೊಂಡು ಅದಕ್ಕೋಸ್ಕರ ಈ ಒಂಜಿ ಕಿಂಜ ಮೋಟಿವೇಶನ್ ಎನ್ನ ಜೀವನಡೆ ನಾನು ಅಳವಡಿಸೊಂದುಲ್ಲೆ ಅದಕ್ಕೋಸ್ಕರ ನಿಗೊಲೊಟ್ಲ ಶೇರ್ ಮಲ್ತೊಂದುಲ್ಲೆ ಅಂಚನೆ ವೀಡಿಯೋನು ಸ್ಟಾರ್ಟ್ ಮಲ್ಪೆ. ಸುರುಕಿ ಯಾನು ಈ ಒಂಜಿ ಪಲಾವ್ ಮಲ್ಪರ ಒಂಜಿ ಪೇಸ್ಟ್ ರೆಡಿ ಮಲ್ಪೊಡು ಬಂದುಲ್ಲೆ ಮಿಕ್ಸಿ ಜಾರಿಗೆ ಯಾನು ಗೋಡಂಬಿ ಅಂಚನೆ ಮೂಜಿ ಕಾಯಿ ಮುಂಚಿ
ಆಜಿ ಬೆಳ್ಳುಳ್ಳಿ ಅರ್ಧ ಇಂಚಿ ಆಯ್ನದು, ಶುಂಠಿ ಒಂಜಿ ಪುಂಡಿ ಆಯ್ನದು, ಪುದೀನ ಸೊಪ್ಪು ಒಂಜಿ ಪುಂಡಿ ಆಯ್ನದು, ಕೊತ್ತಂಬರಿ ಸೊಪ್ಪು ಅಂತ ನೀರು ಪಾಡೊಂದು ಸಣ್ಣ ಮಲ್ತು ಕಡಾಯಿದು ಕನದೆ. ಅಂಚನಿತ್ತೆ ಕುಕ್ಕರಿಗೆ ಆನ ಐನೇರ್ದ ಆಜಿ ಚಮಚ ಆಯ್ನದು ತಾರಾಯ್ದ ಎಣ್ಣೆ, ಒಂಜಿ ಚಮಚ ಆಯ್ನದು ಸಾಸೆಮಿ, ಒಂಜಿ ಪಲಾವ್ ದೀರೆ ಅಂಚನೆ ಒಂಜಿ ಚಕ್ರ ಅಂಚನೆ ಅಂತೆ ಗೋಡಂಬಿನ ಅಂತ ಜಾಸ್ತಿ ಎಲ್ಲ ಪಾಡೊಂದಿಲ್ಲ ಅಲ್ಲಿ ತೊಂದರೆ ಇಜ್ಜಿ ಅಂಚನೆ ಆನ ರಡ್ಡ್ ಸಣ್ಣ ಮೂರ್ತಿನ ಅಂಚಿನ ನೀರುಳ್ಳಿನ ಪಾಡೊಂಡೆ. ನೀರುಳ್ಳಿಲ ಲಾಯ್ಕ್ ಈ ಒಂಜಿ ಎಣ್ಣೆ ತೊಟ್ಟುಗು ಲಾಯ್ಕ್ ಮಲ್ತದ ಕಾಯ ಓಡು ಆಯ್ತ ಒಂಜಿ ಪಜ್ಜಿ ಸ್ಮೆಲ್ ಬೋನ ಮುಟ ಅಂಚನೆ ಯಾನ್ ಮೂಲು ರಡ್ಡ್ ಟೊಮೆಟೊನ ನೆತ್ತೊಟ್ಟುಗು ಪಾಡೊಂದು ಅಂತೆ ಫ್ರೈ ಮಲ್ತೊಂದುಲ್ಲೆ. ಈ ಟೊಮೆಟೊ ಅಂತೆ ಕಾಯ್ದಾಯಿ ಬೊಕ ಯಾನ್ ಮೂಲು ವೆಜಿಟೇಬಲ್ಸ್ ಓವುಲ ಆಪುಂಡು ವೆಜ್ ಪಲಾವ್ ಪಂಡ ಅವೇ ಒಂದೇ ಬಂದಾಲಿಜಿ ಓವುಲ ಪಾಡೊನೊಲಿ ಅಂಚನೆ ಅನ್ನಿಕ್ ಬಟಾಟೆ ಅಂಚನೆ ರಡ್ಡ್ ಕ್ಯಾರೆಟ್ ರೆಡ್ ಬಟಾಟೆ ಅಂಚನೆ ನಿಕ್ ಬಟಾಣಿ ಐನೇರ್ದ ಆಜಿ ಗಂಟೆ ನೀರಡ್ ಲಾಯ್ಕ್ ಮಲ್ತ್ ನೆನೆತೀನಿ ಅಂಚಿನ ಬಟಾಣಿ ಉಂದೆನ್ ಮಾತ ಪಾಡೊಂದೆ. ಬೇತೆ ನಿಗಲಿಗ್ ಬೋಡಂಡ ಓ ವೆಜ್ ಬೋಡಂಡಲ ಪಾಡೊಂಲಿ ಬೀನ್ಸ್ ಇತ್ತುಂಡಲ ಲಾಯ್ಕ್ ಆಪುಂಡು. ಅಂಚನೆ ನೆಕ್ ಅರ್ಧ ಚಮಚ ಆಯ್ನತ್ ಮಂಜಲ್ದ ಪೊಡಿ, ಒಂಜಿ ಚಮಚ ಆಯ್ನತ್ ಖಾರದ ಪೊಡಿನ್ ಪಾಡೊಂದು ನನೋರ ನೆತ್ತೊಟ್ಟುಗು ಲಾಯ್ಕ್ ಮಲ್ತದು ಮೋತೊಂದುಲ್ಲೆ. ಅಂಚನೆ ನೆಕ್ ರುಚಿಗೆ ತಕ್ಕ ಉಪ್ಪು ಪಾಡೊಂದುಲ್ಲೆ. ಯಾನಂತೆ ಉಪ್ಪು ಜಾಸ್ತಿಯೇ ಪಾಡೊಂದೆ ದಾಯ್ ಪನ್ನಾಗ ಯಾನ್ ಬೊಕ್ಕ ಆ್ಯಡ್ ಮಲ್ಪೆತುವುದು ಬಂದು ಅಂಚನೆ ಈ ಒಂಜಿ ಪೇಸ್ಟ್ನ ನೆತ್ತೊಟ್ಟು ಪಾಡೊಂದು. ಈ ಒಂಜಿ ಪೇಸ್ಟ್ ತರಕಾರಿ ದೊಟ್ಟುಗು ಲಾಯ್ಕ್ ಮಲ್ತದೆ ಬೇಯ್ಪವನ್ಗ ಅಂಚನೆ ಒಂದಂತೆ ಬೇಯ್ತಾಯಿ ಬೊಕ್ಕ ಯಾನ್ ಮೂಲು ಬಾಸ್ಮತಿ ರೈಸ್ನ ಪಾಡೊಂದುಲ್ಲೆ. ಬಾಸ್ಮತಿ ರೈಸ್ ರಡ್ಡ್ ಲೋಟೆ ಆಯ್ನತ್ ಪಾಡೊಂದೆ ಅಂಚನೆ ಇಂದೆನ್ ಮಾತ ಲಾಯ್ಕ್ ಮಲ್ತದು ಮೋತನ್ಗ ಅಂಚನೆ ಯಾನ್ ಮೂಲು ರಡ್ಡ್ ಲೋಟೆ ಬಾಸ್ಮತಿ ರೈಸ್ಗ್ 4 ಲೋಟೆ ಆಯ್ನತ್ ನೀರು ಬೋಡಾಪುಂಡು ನಮಕ್ ಮಲ್ಲ ಲೋಟೆ 4 ಲೋಟೆ ಆಯ್ನತ್ ನೀರು ಪಾಡೊನೊಡು. ನೆಕ್ಕೊಂಜಿ ಐಟಮ್ ಸ್ಕಿಪ್ ಮಾಡ್ದಾದ ಪನ್ನಾಗ ಯಾನ್ ಲಿಂಬೆನ ಪಾಡೊಂದೆ ಒಂಜಿ ವಿಡಿಯೋ ಸ್ಕಿಪ್ ಆತುಂಡು ಲಿಂಬೆ ಪಾಡೊಂಡೆ ಅಂಚನೆ ರಡ್ಡ್ ಚಮಚ ಆಯ್ನದ್ ನೀಲ್ನ ಪಾಡೊಂದೆ. ರಡ್ಡ್ ಸಿಟಿ ಪೋಂಡ ಯಾವು ರಡ್ಡ್ ವಿಸಿಲ್ ಪೊಯ್ ಪೊಕ್ಕ ಈ ಒಂಜಿ ಪಲಾವ್ ಏತ್ ಶೋಕು ರೆಡಿ ಆತುಂಡು ತುಲೆ. ಈ ಒಂಜಿ ವೆಜ್ ಪನ್ನಗನೆ ಜೋಕುಲೆಗ್ ಒಂತೆ ಅಂಚಲಾ ಮಲ್ಪೆರ್ ಮೋನೆ ಅದಾಗ ನಮ ವೆಜ್ ಪಲಾವ್ ಮಲ್ತು ಕೊರಿಯಡ್ ಜೋಕುಲ ತಿನ್ಪೆರ್ ನಮಕ್ಲ ಒಂಜಿ ತಿನ್ನರೆ ಬಾಯಿಗ್ ಎಡ್ಡೆ ರುಚಿ ಪತ್ತುಂಡು. ಯಾನ್ ಈ ಒಂಜಿ ವೆಜ್ ಪಲಾವ್ ಎಂಚ ಮಲ್ತೆ ಪನ್ಪಿನ ವೀಡಿಯೋ ನಿಗಲೊಟ್ಟುಗು ಶೇರ್ ಮಲ್ದೆ. ನಿಗುಲ್ಲ ಈ ಒಂಜಿ ರೆಸಿಪಿನ ನಿಗುಲು ಟ್ರೈ ಮಲ್ಪುಲೆ. ಅಂಚನೆ ಈವ್ನಿಂಗ್ದ ವೀಡಿಯೋನ ಸ್ಟಾರ್ಟ್ ಮಲ್ತೆ ಮಗಲ್ ಶಾಲೆಗ್ ಬತ್ತುಲ ಅಲ್ಲಿಗ್ ಪೇರ್ ಬೆಚ್ಚ ಮಲ್ತು ಕೊರ್ತೆ ಅಂಚನೆ ಕಾರ್ನ್ ಅಲ್ಲಿಗ್ ಬಾರಿ ಇಷ್ಟ ಅಂಚ ಕಾರ್ನ್ ಅಲ್ಲೇ ಬೋಡ್ ಪಂಡುಲು ಜೋಕುಲಿಗ್ ವಾರಡ್ ಒರಾಂಡಲ ಕಾರ್ನ್ ಕೊರಡ್ಗೆ ಕಾರ್ನ್ ಬಾರಿ ಎಡ್ಡೆ ಜೋಕುಲ್ನ ಹೆಲ್ತ್ಗ್ ಅಂಚನೆ ಕಾರ್ನ್ಗ್ ಒಂತೆ ಉಪ್ಪು ಅಂಚನೆ ಒಂತೆ ನೆಯ್ಯಿ ಪಾಡೊನೊಡು ಬೇಯಿನಾಗ ಒಂತೆ ಉಪ್ಪು ಪಾಡೊನೊಡು. ಮೇರು ಮೊರಣಿ ಬರ್ನಾಗ ಮೂಜಿ ಕುಕ್ಕು ಕನೈದೆರ್ ಮೂಜಿ ಕುಕ್ಕು ಪರ್ಂದರೆಗ್ ಒಂಜಿ ವಾರ ಬೋಡಾಂಡ್ ಅಂಚಾದ್ ಈ ಕುಕ್ಕು ಇತ್ತೆ ಲಾಯ್ಕ್ ಪರ್ಂದದುಂಡು ಈ ಕುಕ್ಕು ಲಾಯ್ಕ್ ಪರ್ಂದದನ್ನ ನಾ ಕಟ್ ಮಲ್ತ ತೂಕ ಎಂಚ ಉಂಡು ಬಂದು ಒಂದು ತಿನರೆಗ್ಗೆ ಅಂಚಾದ್ ಒಲ ಒಂಜಿ ಮರಟ್ ಬೂರ್ದಿನ ಕುಕ್ಕುನ್ ಬಸೈದೆರ್ ಬಾರಿ ಪರಿಮಳ ಬರ್ಪುಂಡು. ಎಂತು ಯಾನ್ ಕುಕ್ಕು ಈ ಸಲ ಬಾರಿ ಕಮ್ಮಿ ಅಂತ ತಿನ್ನಿ ಎಂಕ್ ಕುಕ್ಕು ಪಂಡ ಬಾರಿ ಇಷ್ಟ ತಿಂಡ ಮಾತ್ರ ಆಪುಜಿ ಬನ್ನಗ ಈ ಕುಕ್ಕು ಹೀಟ್ ಬೇರೆ ಬೇರೆ ಸ್ಟಾರ್ಟ್ ಆಪುಂಡು ಅಂಚ ದಾಂಡಲ ತುಕ ತಿನ್ಪಿನ ಸೀಸನ್ ಡ್ ತಿನ್ನೋಡು ಬೊಕ್ಕ ವಾ ಸೀಸನ್ ಇಡ್ಲ ನಮಕ್ ಊರ್ದ ಕುಕ್ಕು ಬೋಡ್ ಪಂಡ ತಿನ್ನರೆ ತಿಕ್ಕೊಂಡು ಅಂಗಡಿಡ್ ಬೋಡಂಡ ವಾನಮ್ದಲ ಕುಕ್ಕು ತಿಕ್ಕೊಂಡು ಆಂಡ ನಮಕ್ ಊರ್ದ ಕುಕ್ಕು ಬೋಡ್ ಪನ್ನಗ ಅವೇ ಸೀಸನ್ಗ್ ನಮಕ್ ಆಪೋಡು ಅದಕ್ಕೋಸ್ಕರ ಬಲಿ ಒಂದು ಕಟ್ ಮಲ್ಪೆ ಮಸ್ತ್ ಪರ್ಲುದನ್ ಮಾತ್ರ ಯಾನ್ ತೂತುಜುಂಡು ಅರಿತ ಡಬ್ಬಿದ ಉಲೇ ದೀತಿನ ಅಲ್ಲಿಯನ್ನು ಇನ್ನು ಅರಿತ ಎಪ್ಪನಾಗ ಪಾಡಿಗೆ ಪರ್ಲು ಇರ್ತಜಿ ಪರಿಮಳ ಮಾತ್ರ ಬರ್ತದೆ ಪಾಡಿ ನೆನಪಲ ಆಗ್ತದೆ ಅಂತ ಈ ನೆನಪಾಂಡ ನಮ್ಮ ಚೂರು ಪರ್ಲುದನ್ ಜಾಸ್ತಿ ಪರ್ಲುದು ಕೊರಂಟುದಿಲ್ಲ ಕೊರಂಟು ಮಸ್ತ್ ಪರ್ಲುದೇ ಕೊಡ್ತದೆ ಮಸ್ತ್ ಪರ್ದದಿಂದ ಬಂಜಿ ಇದ ತೂವಡ ಹಾಕೊಂಡು ಅಂಚ ರಡ್ಡು ಕುಕ್ಕು ಉಂಡದ ಅವೆ ಅವಳ ತೀಪೆ ಅಂತೆ ಕಮ್ಮಿ ಉಂಡು ಪುಳಿ ಆತಿಜ್ಜಿ ತೀಪೆ ಉಂಡು ಅಂತೆ ಕಮ್ಮಿ ಉಂಡು ಮಾತ್ರ ಕುಕ್ಕುದೊಟ್ಟುಗು ಕುಕ್ಕುದ ಚೂಲಿ ತಿನ್ನರೆ ಬಲ್ಲಿ ಮನ್ಪೇರು ದುಮ್ಮದಗುಲು ಕುಕ್ಕುದ ಚೂಲಿ ತಿನ್ನನಿತ್ತೆರು ದುಮ್ಮದಗುಲ್ದಾಗೆ ಆನೆಂತು ಕುಕ್ಕುದ ಚೂಲಿ ತಿನ್ನೊಂದೆತ್ತೆ ನಮಕ್ ಕುಕ್ಕು ಮಸ್ತ್ ಜೀವಗು ಹೀಟ್ ಅವರ ಕಾರಣ ಆಯ್ತಾ ಚೂಲಿಡ್ ಮಸ್ತ್ ಉಷ್ಣದ ಅಂಶ ಉಪ್ಪುಂಡು ಆಯ್ತಾ
ಈ ಗಂಟು ಬೇನೆ ತಗುಲೆಂತೂ ಕುಕ್ಕುದ ಚೂಲಿ ತಿನ್ನರಿಗೆ ಬಲ್ಲಿಗೆ ಆಗಲಿಗೆ ಜೀರ್ಣ ಆಪುಜಿ ಜೋಕುಲೆಗ್ಲ ನಮ್ಮ ಕುಕ್ಕುದ ಚೂಲಿ ಕೊರ್ರೆ ಬಲ್ಲಿಗೆ ಅವು ಜೀರ್ಣ ಶಕ್ತಿ ಪಂಡ ಜೀರ್ಣ ಅವರಿಗೆ ಮಸ್ತ್ ಭಂಗ ಆಪುಡು ಕುಕ್ಕುದ ಏನ ಉಲೈಡ್ ಮಾಸ ಅವೆನ್ ತಿಂದ ಮಲ್ಲೆಜ್ಜಿ ಒಂಜಿ ಕುಕ್ಕುಂಡ ಅವೆನ್ ತೂಕ ಏನು ಮ್ಯಾಂಗೋ ಜ್ಯೂಸ್ ಮಲ್ಪರೆ ಆಪಣಂದು ಎಂಚ ಮಲ್ಪನ ಗೊತ್ತುಜಿ ತೂಪ ಎಂಚ ಮಲ್ಪರೆ ಆಪು ವಿಜಯನ ಇಂಚನೆ ತಿನ್ಪಿನಿ ಅವು ಒಂಜಿ ಕುಕ್ಕು ಎಂತ ತಿನ್ಯ ಲಾಯ್ಕ್ ಪರ್ಂದದಿತ್ತಂಡು ಐಟ್ ಅರ್ಧ ವಸಿ ದಕ್ಕಿ ಅರ್ಧ ವಸಿ ತಿಂಡೆ ಬೊಕ ಹೆಂಗೆ ಕರೆಂಟ್ ತಿಂಜಿಡ ಸಮಾಧಾನ ಇಜ್ಜಿ ಅದಂಪು ನಾವು ಕರೆಂಟ್ದ ಫುಲ್ ಪರ್ದು ಹೋತಲು ಆ ಕರೆಂಟ್ ಪರ್ದು ತಿನ್ನದು ನನಗೆ ತಿನ್ಕ ನಂದು ಆಂಡಲ್ಲ ಉಳ್ಳಾಯ್ಡು ಪುರಿ ಪುರ ಆದಿತ್ತು ತುಯ್ಯಾನು ಅಂಚನೆ ಈ ಒಂಜಿ ಕಾರ್ನ್ಲ ರೆಡಿ ಮಲ್ತಾಂಡು ನನ್ನ ಅಲ್ಲಿಗೆ ಸಾನ್ನಿಧ್ಯಕ್ಕೆ ಕಾರ್ನ್ ಕೊರಡು ಈ ಒಂಜಿ ಎಲ್ಲ ವಿಡಿಯೋ ನಿಗಲಿಗೆ ಇಷ್ಟ ಬಂದಿಲ್ಲ ಇಷ್ಟ ಒಂಜಿ ಲೈಕ್ ಕೊರ್ಲಿ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ತೊಳುವೇದಿಗೆ ಸಪೋರ್ಟ್ ಮಲ್ಪಲೆ ಅಂಚನೆ ಈ ವಿಡಿಯೋ ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಉಡವಲ್ ದಿಂಜೆ ಸೊಲ್ಮೆಲು ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.